Hi lovebirdz family, guys. Good morning, ಮಾತಾಡಲ್ಲ. Actually ini 31st December. ಇದೆ. ಎಂಕುಲು ಪ್ಲಾನ್ ಮಾಡಿದ್ದೀನಿ ನಮ್ಮ ಸಾನ್ವಿ ಬಾಬನ ಈವ್ನಿಂಗ್ ದ ನಿಕುಲು ರೂಟೀನ್ ತೂದಿತ್ತಿಜೆ ಅಂದ ಬಟ್ ಇನಿ ಲಾಸ್ಟ್ ಒಂಜಿ ಮೋಲ್ ಪ್ಲಾನ್ ಮಂತಂದುಲ್ಲು ಹೊಸ ವರ್ಷ ಅತ್ತೆ ದಾದಾಂಗ್ಲ ಒಂಜಿ ಗೌಜಿ ಮಲ್ಪುಗ ಸಾನ್ವಿ ಬಾಬನ ಫಸ್ಟ್ ನ್ಯೂ ಇಯರ್ ಹೊಸ ವರ್ಷ ಅಲ್ಲಿ ಅಂದ್ ಎಂಗಲ್ನ ಜೀವನ ನೋಡ್ಲ ಅಲ್ಲಿ ನ್ಯೂ ಕಮ್ಮರ್ ಅತ್ತೆ ಅಂಚ ಅದು ಒಂಜಿ ಅಲ್ನೊಟ್ಟಿಗೆ ಸೆಲೆಬ್ರೇಷನ್ ಮಾಡ್ಬುಗ ಅಂದ್ ಎಂಕ್ಲೆಗ್ ಒಂಜಿ ಪ್ಲಾನ್ ಬತ್ತಂಡು ಅಂಚ ಸಾನ್ವಿ ಬಾಬಾಗೆ ಒಟ್ರಾಸಿ ಅವ್ರು ತಿರವದ ತೋಜೊಂತುಜಿ ಅದಕ್ಕೋಸ್ಕರ ಇತ್ತೆ ಆರ್ನಾತಿ ಗೊಬ್ಬೊಂದುಲ್ಲೆ ಗೊಬ್ಬಾಡಿ ಗಾಯ್ಸ್ ಇತ್ತೆ ಮಧ್ಯಾಹ್ನ ಆಕ್ಚುಲಿ ನಿಕ್ಲೆ ಗುಡ್ ಮಾರ್ನಿಂಗ್ ಪಂಡೆ ಕಾಣೆ ಮನ್ ಕೊಡುಂದೇ ನೀನು ವಿಡಿಯೋ ಅಂಡ್ ಆಯ್ಜಿ ಮಲ್ಪರೆ ಎಂಕಲ್ನ ವಿಡಿಯೋ ಅಪ್ಲೋಡ್ ಆಪಿನಿ ನಿಕ್ಲೆಗ್ ತಿಕ್ಕುನು ವರ್ಮ ಗಂಟೆಗೆ ಕಾಣೆ ಅಂಚ ಅದೇ ಗುಡ್ ಮಾರ್ನಿಂಗ್ ಅಂದೆ ವಿಶ್ ಮನ್ ಕೊಡ ನಿಕ್ಲೆಗ್ ಇತ್ತೆ ತೂಕೆ ಕೆಲವು ಐಟಮ್ ಪೂರ ಕಂಡ್ರೆ ಬಂಡೇರು ಪೇಂಟೆ ಪೋಂದುಲ್ಲೆ ದಾದನ ಒಂಜಿ ಕಂಡ್ರೆ ಬಂಡೇರು ತೂಕೆ ದಾದ ಪೂರ ದಿಕ್ಕುಡು ಎಂಗಲ್ಲ ಸಾನ್ವಿ ಬಾಬಾ ಅಂತ ಅರ್ಧ ಪಾತೆ ಜಿಡಾರೆ ಬೆಚ್ಚ ಅಂದೆ ಆಕ್ಚುಲಿ ಫ್ಯಾನ್ ಬಂದ್ ಬಂದಂಡೆ ಅಂಚ ಅದು ಫ್ಯಾನ್ ಬಂದ್ ಬಂದ್ಬಿಟ್ಟಿದ್ದಾರೆ ಆಯ್ತು ಎನ್ನಲ ಕಣ ಅದು ತುಲೆ ಎಲ್ಲ ಮೂರು ಬೆಗರ್ ಒಂದು ಅರೆಗ್ಲ ಎಂಕ್ಲೆ ಬೆಗರ್ ಒಂದು ತುಲೆ ಓಕೆ ಆಯ್ತು ಅಂಚ ಗಾಯ್ಸ್ ತೂಕ ಆ ಒಂಜಿ ಸ್ಪೆಷಲ್ ಕಂಟ್ರೆ ಬಂತೆ ಸ್ಪೆಷಲ್ ಕಂಟ್ರೆ ಪನ್ನಿ ಬೊಕ್ಕೆ ಅನ್ಪಿರ ವ್ಲಾಗ್ ಅನ್ನು ಸ್ಟಾರ್ಟ್ ಮಾಡ್ತ ಗಾಯ್ಸ್ ಬತ್ತಿರ್ತುಲೆ ಒಂಜಿ ಯಾನ್ ಪಂತಿನ ಒಂಜಿ ಐಟಮ್ ಅನ್ನು ಪತ್ತೊಂದು ಬತ್ತೇರು ರಾಜೇರು ಅಜ್ಜಿಲ ಬುಲ್ಲಿಲ್ಲ ಮುಲ್ಲು ಟಿ ವಿ ತೊಗೊಂದಿಲ್ಲೇರು ತೊಗೊಂಡು ಪರ್ನಿಕಲು ತುಲೆ ರಾಡ್ ಬಾರ್ ಸ್ಟೈಲ್ ಜನ ಕುದೊಂದು ತೂಪಿನ ಸ್ಟೈಲ್ ತುಲೆ ಒಂಜಿ ಟಿ ವಿ ತೂಪಿನಿ ಇಂಜಿನ ಕಾಮಿಡಿ ಗಿಲಾಡಿಗಳು ಒಂದುಂಡು ಅಂಚ ಗಾಯ್ಸ್ ಬಾರಿ ಮಸ್ತ್ ಖುಷಿ ತುಲೆ ದಾದ ಬಂಡ ಯಾನ್ ಕಾತೊಂದಿತ್ತಿನ ಐಟಮ್ ತುಲೆ ಒಂದು ಪಾನಿಪುರಿ ಸೇಪುರಿ ಮಸಾಲ ಪುರಿ ಆ್ಯಕ್ಚುಲಿ ಎಂಗೆ ಒಂದು ಇಷ್ಟ ಮಸ್ತ್ ಪಾನಿಪುರಿ ಏತ್ಕೊಂಡೆಲ್ಲ ತಿನ್ಪೇನು ಒಂದಿನ ಆ್ಯಕ್ಚುಲಿ ಒಂದೇ ನಾನು ತಿಂತೀನಿ ಒಂಜಿ 5ನೇ ತಿಂಗಳು ಪುನಃ ಎಂಡೆ ಎಂಕೊಂತೆ ಯೂರಿನ್ ಇನ್ಫೆಕ್ಷನ್ ಆದ ಅಡೆಗೆ ಕಟ್ಟಾಂಡವು ಒಂದು ಪಾನಿಪುರಿ ತಿಂತ ಪುರ ಬಲ್ಲಿ ಬಂದಿತ್ತೇರು ಅಂಚದ ಆ ಟೈಮಲ್ಲಿ ಬರ್ತೀನ ಈ ಇದೇ ಮುಟ್ಟಲ್ಲ ನಾ ಪಾನಿಪುರಿ ಮುಟ್ಟ ತೂತಿನ ಅಜ್ಜಿ ಅದಕ್ಕೋಸ್ಕರ ಇನ್ನೂ ಒಂಜಿ ಎಂಚು ಇಡಬೇದೈತೆ ಅಂಚೆ ಬಂದಿತ್ತೆ ಎರಡು ಪಾನಿಪುರಿ ಕನ್ಲೆ ಸೊ ಪಾನಿಪುರಿ ಒಂಜಿ ಬೇರೆ ಕಡೆ ತಾವಲ್ಲ ಒಂಜೇ ಕಡೆ ತತ್ತೆ ಎಂಗಳು ದುಂಬು ಪೋವಂತಿನ ಕೆಲವು ಕಡೆಗೆ ಪೋವಂತೆ ಎಂಗಳು ಶನಿವಾರ ಪಂಡಿರ್ದಲ್ಲ ಸಂತೆ ಅಂದು ಆ ಸಂತೆಡು ಎಂಗಳು ಓಲ್ ಬೇತೆ ಕಡೆಗೆ ಹೋದು ಪಾನಿಪುರಿ ಪುರ ತಿನ್ನೊಂದಿತ್ತ ಅಂಚ ಬಂದಿತ್ತೆ ಬೇತೆ ಕಡೆ ತಕನ್ಲೆ ನಮ್ಮ ಒಂಜಿ ರಿವ್ಯೂ ಎಲ್ಲ ಕೊರ್ಕ ಅಂದು ಒಂದು ಹೋಟೆಲ್ದಾಗೆ ಅದ್ರ ಬಗ್ಗೆ ಒಂದು ರಡ್ಲ ಗೂಡಂಗಡಿದಾಗೆ ಗೂಡಂಗಡಿದ್ದು ಒಂದು ಉಲ್ಕಿದ ಕಾರ್ನಾಡ್ದ ಅಂಚ ಆ ಪ್ರಮೋಷನ್ ಮಾಡಿಬಿಟ್ಟು ಎತ್ತದ್ದು ಜಂಕುಲು ಅಂಚ ಗಾಯ್ಸ್ ಆಯ್ತು ಫಸ್ಟ್ ಪಾನಿಪುರಿ ತೂಕ ಟೇಸ್ಟ್ ಒಂದು ಪಗ ಎಂಚೊಂಡು ಬಂದು ಒಂದು ಆ್ಯಕ್ಚುಲಿ ಅಂಚೆ ಮುರ್ಕಾನೆ ಬೆಟರ್ ಅತೆ ಮುರ್ಕಾದು ನೆಕ್ಕೊಂತ ಸ್ವೀಟ್ ಪಾಡ್ದ ಒಂದು ಖಾರ ಉಪ್ಪೋಡು ಅಂಡ್ರೆ ಅಪ್ಪಜಿ ಹುಳಿ ಖಾರ ಸ್ವೀಟ್ ಮೂಜಿಲುಂಡು ಎಡ್ತು ಸೂಪರ್ ಉಂಡು ಬಾಚಿ ಹೋಗ್ಕೊಂಡು ಹೋಟೆಲ್ದ ಅದು ಒಂದು ರೈಸ್ ಸೇವ್ ಪುರಿ ಗೂಡಂಗಡಿದ ಸೇವ್ ಪುರಿ ತೋಕಂಚಂಡು ಫಸ್ಟ್ ಪಾನಿಪುರಿ ತ ಪೂರ ಪೋಡತ್ತೆ ಬಾಡಿತಿನ ಈಗ ಟೇಸ್ಟ್ ಗೊತ್ತಾಪಜಿ ಒಂಜೆ ಲೆಕ್ಕ ತೋಜುನು ಮುಂಚ ಪಿರವಡಿಂತ ತಿನ್ನಾರೆ ಜೋರು ಬಡ ಒಂದುಂಡು ಗ್ಯಾರೆಗೆ ಕರಿಂಚಿ ಒಂದೊಂದಿಲ್ಲೇರು ಬಡ ಒಂದೊಂದು ಯಾನ್ ತಿನ್ಬಿಡೋದು ಏತಿಂಗ್ ಮನಸ್ಸು ಏತು ಮೋಲಡಿ ಕೂದೊಂದು ತಿನ್ ಸೊ ತಿನ್ಕ ತಗೊಂಡು ಎಂಚ ಗೂಡಂಗಡಿ ವರ್ಸಸ್ ಹೋಟೆಲ್ ಎಂಚಾನು ಹೋಟೆಲ್ ಉಂಡು ಗೂಡಂಗಡಿ ಬಿತ್ತುಂಡು ಪಾನಿಪುರಿ ಅಂಚ ಸೇವಪುರಿ ರೆಡ್ ಬರ್ತೀನಿ ಪಾನಿಪುರಿ ರೆಡ್ ಉಂಡು ಮಸ್ತ್ ರೆಡ್ ಉಂಡು ಸೇವಪುರಿ ರೆಡ್ ಉಂಡು ಮಸಾಲ ಪುರಿ ನೆಕ್ಸ್ಟ್ ಮೂರು ಗೈಸ್ ಮಸಾಲ ಪುರಿ ಉಂಡುದಿಲೆ ಇನ್ನೊಂದು ತಿಂತುಕ ಅಂಟು ಮಸಾಲ ತೋಜುಂಡು ಒಂದು ಆತದೆ ಗೂಡಂಗಡಿ ಒಂಜಿ ಫೇಲ್ ಆಂಡ್ 1 2 3 ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ರೈಸ್ ಫಸ್ಟ್ ಎಂತ ದೀತಾರಿ ಇರ್ತುಲೆ ಅಂಜನೆಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಒಂದು ಅಷ್ಟ ಎಂಜಿನ ಐಟೇನ ಕಮ್ಮಿ ಇರ್ತದೆ ನೆಟ್ ಕಾರ್ ಲಜ್ಜಿ ಟೀಪೆ ಲಜ್ಜಿ ದಾಲಜ್ಜಿ ಚಪ್ಪೆಂಡು ಮಸ್ತ್ ಚಪ್ಪೆಂಡು ಮುಲ್ಕಿದ ಫೇಲ್ ಮುಲ್ಕಿದ ಫೇಲ್ ಆಯ್ತು ಕಾರ್ನಾಡ್ದ ಒಂದು ಶೋಪ್ ಉಂಡು
ಕಾರ್ನಾಡ್ದ ಒಂದು ಶೋಕ್ ಇನ್ನೊಂದು ಶೋಕ್ ಒಂದು ಮುಲ್ಕಿದ ಒಂದು ಹೋಟೆಲ್ ಶೋಕ್ ಉಂಡು ಮಸ್ತ್ ಶೋಕ್ ಉಂಡು ಒಂದು ರಡ್ಡೆಕ್ ನೂದೆಟ್ಟು ಕೊರ್ಪೆ ಒಂದೆಟ್ಟು ನೂದೆಕ್ ಒಂದು 30 ರೂಪಾಯಿ ಆತೆ ನೆಕ್ ಬಾರಿ ಕಷ್ಟ ಬಿಡು ತಿನ್ನೇರು ಬಾರಿ ಬಡ ಅಂತು ನಿಂಕ ಬಾರಿ ಕಷ್ಟ ಪನ್ನಾಡು ವಿಷಯ ಬಂದ ನಮ್ಮತ್ತೆ ವೀಕ್ಲಿ ಒಂಜಿ ಫುಡ್ ರಿವ್ಯೂ ಮಲ್ಪುಗ ಅನ್ನೊಂದಿಲ್ಲ ಸೊ ನಮ್ಮ ಫಸ್ಟ್ ಚಾನಲ್ ಒಂದ್ಸತಿ ಮಸಾಲ ದೋಸೆ ಮಲ್ದಿತ್ತ ಮೇಬಿ ಮಸಾಲ ದೋಸೆ ಸೊ ಈ ಸತಿ ಒಂಜಿ ಪಾನಿಪುರಿ ಫಸ್ಟ್ ಸ್ಟಾರ್ಟ್ ಮಲ್ತ ಸೆಕೆಂಡ್ ದಾದ ಬೋರ್ಡು ನೆಕ್ಸ್ಟ್ ವೀಕ್ ಫುಡ್ ದ ಬೋರ್ಡು ನಿಖಲೊಂಜಿ ಸಜೆಷನ್ ಕೊರ್ಲಿ ದಾದ ಬೋರ್ಡು ತೂಕೆ ಮೇರ್ಬನ್ ಪೇರು ಫಸ್ಟ್ ನೆಕ್ ಪ್ರೈಸ್ ಕೊರಿಯರು ಸೆಕೆಂಡ್ ಸೇವ್ ಪುರಿ ಕೊರಿಯರು ಥರ್ಡ್ ಮಸಾಲ ಪುರಿ ಕೊರಿಯರು ಕಂದಿನ ಹೇಗೆ ಮಾರ ಎನ್ನ ಬುಚ್ಚಿ ಎಂಕೆ ಮ್ಯಾವ್ ತಿನ್ನಿ ತೂಕ ಯಾನೊಂದು ತೂಪೆ ಮೇರ್ ಪನ್ನೆ ಸತ್ಯನ ಸುಲ್ಲ ಗೊತ್ತಾಪ ಬಾರಿ ಶೋಕುಂಡು ಮಾತ್ರ ಒಂದು ನಾನಂತ ಪಾಡ್ಗ ಚಕಂಡದೆ ಹೋಟೆಲ್ದ ಒಂಚೂರು ಜಾಸ್ತಿ ನಲ್ಮಲ್ಲ ಜಡ್ಡು ಶೋಕುಂಡು ಮಸ್ತ್ ಶೋಕುಂಡು ಸಾಬಣ್ಣ ಪೂರಿಲ ಅಂತ ಈತ ಪೊರ್ತಾಂಡಲ ಅಂತ ನಂದು ಮೊಕ್ಕಲ ಒಂಜಿ ತೂಕ ನಮ್ಮ ಒಂದು ಕಾರ್ನಾಡ್ದ ಆ್ಯಕ್ಚುಲಿ ನಂದು ಸೇವಪುರಿ ವೇಸ್ಟ್ ಅನ್ಪಡನೆ ಶೋಕುಂಡು ಒಂದು ಶೋಕುಂಡು ಅಂಡ ಪಾನಿಪುರಿ ಸುರು ಪೂರ ಅಂಚ ತಿನ್ನೋಡು ಅನ್ನ ಫಾಸ್ಟ್ ಅನ್ನ ಗ್ರೈಂಡರ್ ಫಾಸ್ಟ್ ಒಂದೊಂಚೂರು ಐದು ಶೋಕುಂಡ ಒಂದುಲ ಆಯ್ತು ಮಸಾಲ ಐದು ಶೋಕುಂಡ ಐದು ಶೋಕುಂಡು ನೆಕ್ ಪಾನಿಪುರಿ ಗೇತ್ ಬೋರ್ಡು ಆತೆ ಶೋಕುಂಡು ಒಂಜಿ ಅನ್ನ ಮಸಾಲ ಪುರಿ ತಿನ್ಪೆ పొట్టు చూచు తాలేడిచ్చు ಅದೇ ಅಂತ ಮಸಾಲ ಅಂತ ಚಪ್ಪೆನು ಮಸ್ತ್ ಚಪ್ಪೆ ಒಂಥರ ದಾದನ ಪಜ್ಜಿ ಬಜ್ಜಿ ತಿನ್ನಗ ಒಂದೊಂದು ಇಂಕ್ ಒಂದು ಚೌಲಿ ಆದಲ ಆದಿಪ್ಪು ಬೊಕ್ಕ ಕಾರಲ ಪೂರ ದಾಲಜ್ಜಿ ಮಲ್ಲೆಜ್ಜಿ ಕಾಸು ಕೊಡ್ತಾರೆ ತಿನ್ಕ నేను తిನ್ನು ముగితోను బొక్క దిక్కుగా ఎస్ బొక్క దిక్కుగా
ಒಟ್ಟಿಗೂ ಸೆಲೆಬ್ರೇಷನ್ ಮಂತಾಂಡ್ ಆ್ಯಕ್ಚುಲಿ ಮಸ್ತ್ ಲೇಟ್ ಆಂಡ್ ಬಾಲ ದೊಟ್ಟುಗ್ಲಾಂಡ್ ಬಾಲ ಚೋಚಿದ್ಲಾಂಡ್ ಅಜ್ಜಿಲ ಚೋಚಿದ್ಲಾಂಡ್ ಅಂಚ ಬೊಕ ಇತ್ತೆ ನಮ್ಮ ರಾಜರಿಗೆ ಏನೇ ಕಟ್ ತಿನ್ಪಾಯಿಜಿ ವಿಷಯದಾದ ಮಂಡ ಬಾಲೆ ಬುಲ್ಪರಸುರು ಮಂತೋಲು ನಿದ್ರೆಗೆ ಆ್ಯಕ್ಚುಲಿ ಅಲ್ಲ ಟೈಮ್ ಆಂಡ್ 12ಗೆ ಅಂಚ ಅದು ನಿದ್ರೆಗೆ 11:30 to 12 ಮುಟ್ಟ ಅಲ್ಲ ಒಂಜಿ ಟೈಮ್ ಅವು ಗಡು ಬಂದ್ಬಿಡ್ತುಲೆ ಅಂಚ ಆ ಟೈಮ್ದಲ್ಲೇ ಜಪ್ಪು ಜೋಲು ಟವೆಲ್ಲರ್ ಬಕ್ಕನೆ ಜಪ್ಪುನು ಅಂದ್ ಅವೇ ಬರೇಟು ಜೈದೇರು ವಾರಿ ಬಂಗೋಡು ಜೆತ್ತಿನ ಮಾತ್ರ ಇದೆಲ್ಲ ಅಕ್ಕೆರಟ ಕೂಡ ಕಷ್ಟ ಅವಳು ಅರ್ಜನಲ್ಲ ಜಾಗರಣೆ ಕುಲ್ಲಡಾವು ಅಂಚ ಗೈಸ್ ಅವೇ ಐತೆ ರಾಜರಿಗೆ ಒಂಜಿ ಕೇಕ್ ಕೊರ್ಪೆ ತೂಕ ಎಲ್ಲಿ ಅವಿ ಹ್ಯಾಪಿ ನ್ಯೂ ಇಯರ್ ಹೆಂಗಿಜ್ಜಿ ಕ್ರೀಮ್ ಬರ್ಚಿಂಕೋ ಹೌದು ಚಿನ್ನೊಂದು ನಾನು ಎಷ್ಟು ಸೋಪ್ ಇದಾಡ್ತೆ ಹೆಂಗೆ ಕಿಂಚ ಮಲ್ಪ ನೀರು ನಿಕ್ಲೆಗ್ಲ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಕೇಕ್ ಅಂದಂದು ಬಲೆ ತಿನ್ಲೆ ನಮ್ಮನೊಟ್ಟು ತಿನ್ಲೆ ಅಂಚ ಅಂಚ ಗಾಯ್ಸ್ ನಿಕುಲ್ಲ ಸೆಲೆಬ್ರೇಷನ್ ಮಂತುಪ್ಪಾರಂದು ಎನ್ನುವೆ ಎಂಗಲಂಜಿ ಎಲ್ಯ ಮಟ್ಟದ ಅಂದೆ ಸೆಲೆಬ್ರೇಷನ್ ಮಲ್ತೀನಿ ಒಂದು ವಿಷಯ ಬಕ್ಕೊಂಜಿ ಬಾಲೆಗೊಂಜಿ ಇತ್ತನ ಗಿಫ್ಟ್ ಪಾಡೋದು ಎನ್ನದಿತ್ತೇನು ಅಂದೆ ಅಲ್ಲಿ ಜತ್ತ ಅಲ್ಲಿ ಮಾತ್ರ ಬಾರಿ ಆಸೆ ಇಟ್ಕಂದಿನಿ ನಾನು ಬಟ್ ಅಲ್ಲಿ ಜೆತ್ತೋಲು ದಾದಾ ಮಲ್ಲೆ ಜೆಲ್ಲೆ ಪಾಡ್ಲೆ ನಮ್ಮ ಗಾಯ್ಸ್ ನಗಲಿಂದ ಮಲ್ಲಹಣ್ಣು ಮಾತ್ರ ಅಂದೆ ನ್ಯೂ ಇಯರ್ಗೆ ಮಗಲಿಗೆ ಗೆಜ್ಜೆ ಕಂದಿತ್ತೆ ನಾನು ಬಾಲೆಗೆ ಬಾರಿ ಆಸೆ ಇಟ್ಕಂದಿನಿ ಇಂಕ ಮುಂಚೆ ಗಿದಿ ಗಿದ್ದು ಬಾರಿ ಖುಷಿ ಆಗಿ ಅಂಚ ಅಂದೆ ಒಂಜಿ ಎರಡು ವರ್ಷ ಪಾಡುಗೆ ತಮ್ನೇಲ್ಡ್ ಫೋಟೋ ತೂವಾರ್ ತಮ್ನೇಲ್ಡ್ ಪಾಡ್ದೆ ಸೊ ತೂಲಿ ಅವೇ ಫೋಟೋ ಫಸ್ಟ್ ಗಿಫ್ಟ್ ಅಮ್ಮಗೆ ಕೊರ್ಕ ಅಂದೆ ಹೆಂಕೈ ಬಾಲೆ ಮಾಡ್ರೆ ಬಾಲೆಗ ನಾನು ಹೆಂಗ್ ತಿಕ್ಕುಜಿ ಗಾಯ್ಸ್ ನನ್ನ ಬಾಲೆಗೆ ಪುರ ಮಲ್ಲೆಜಿ ಬಾಲೆ ಕಂಡದಾನೆ ಅದೇ ನಮ್ಮನತೆ ಅಂಚ ಗಾಯ್ಸ್ ಈ ವಿಡಿಯೋ ನಿಕ್ಲೆಗೆ ಖಂಡಿತವಾಗ್ಲೂ ಇಷ್ಟ ಆದಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ಲೆ ಲೈಕ್ ಮಾಡ್ಲೆ ಆಯ್ನಾತ ಶೇರ್ ಮಾಡ್ಲೆ ಗಾಯ್ಸ್ ನಿಗಲ್ನ ಸಪೋರ್ಟ್ ಇಂಚನೆ ಒಪ್ಪಡು ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಪನೊಂದು ಈ ಬ್ಲಾಗ್ ನಾನು ಎಂಡ್ ಮಾಡ್ಪೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಟಾಟಾ ಬಾಯ್.